ഞാൻ 2010 ಇಸವಿಡು ಎಂಕ್ ಮೂಲು ಗಡಿಯಾಡು ಜನವರಿ 14/20 14/20 ಜನವರಿ ಅಂಚ ಎನ್ಮಗಂಟ ರಾತ್ರಿ ಗುರುಕುಲ ಗಡಿ ಮಾತಾದು ಗಡಿ ದೀಕ್ಷೆ ಆರು ಎಂಕ್ ಗಡಿ ದೀಕ್ಷೆ ವೈದ್ಯ ನೆಕ್ಕ ಶಾಸ್ತ್ರ ಪ್ರಕಾರನೇ ಆತಿತ್ತು ಅದು ಆರು ಇದಡ್ರೆ ನನಗೆ ನಾನು ಒಂದು ಎರಡು ಪ್ರಶ್ನೆ ಕೇಳಿ ಅವು ದಾದ ವೈದ್ಯನಾಥ ಮಹಾಕಾಲನ ಸಂಕಲ್ಪ ಅನ್ನು ಗೊತ್ತಿದ್ದು ನುವೇ ಜಾಗಡಾರು ಪಿದಡಿಯರು ಎನ್ನ ಈ ಎಂಗ್ಲ ಜಾಗ ತಾಗದು ಯಾನು ಒಂದು ಎಕರೆ ಜಾಗ ಇನ್ನುವೇ ಒಳ್ಳೆದಡಿ ಗೊತ್ತದ ಬೇತೆ ಜನಕ್ಕೂ ಡಿಕ್ಲರೇಷನ್ ಪೋತಿನೇನೆ ಅವು ನಾನೊಂಜಿ ಕೈಗೆ ಪೋತಿನೇನೆ ನಾನು ಪರ್ಚೇಸ್ ಮಾಡ್ತಿದ್ದೆ ಈ ಇಲ್ಲಿ ಕಟ್ಟನ ಸಮಯ ನೆಕ್ಕ ನನ್ನ ಭವಿಷ್ಯ ಬೋಡೋ ತುಲೆ ಮತ್ತು ದೈವ ಸಂಕಲ್ಪ ನೀಜಿನ ಈತ ಮಾತ ಕಾರ್ಯಕ್ರಮ ಆತೋನು ಅವೊಂಜಿ ಕಾಂತಪ್ಪ ಮುಂಡೇರು ಪನ್ಪಿನಾರ ಎತ್ತೇನೆ ಅರೆಗೆ ಟ್ಯಾಲೆಂಟ್ ಸಿಟ್ ತೆಗಿದಿನ ಆರ್ನ ಜೋಕುಲೈನ್ ವಾಮಂಜೋಡ್ದು ಒಂದು ವ್ಯಕ್ತಿಗೆ ಮಾರಿಯರು ಆ ವ್ಯಕ್ತಿದ ಕೈದಿ ಅಂದೆ ತೊಂಡು ಒಂದು 2000 ಹೊರಬಿಡ್ದೆ ತಂದು ನೋಂದಣಿ ಮಲ್ತದ್ದು ಎನ್ನ ಗುರುಪುರ ಮಠ ಸ್ವಾಮಿ ಇರ್ತದೆ ಶಿವಪ್ರಕಾಶ್ ಸ್ವಾಮಿ ಅವು ದೆತ್ತೋರಡೆ ನಂಗೆ ಬೋಡವು ಕೈತಲ್ಲ ಜಾಗ ಬುಡಿಯರ ಬಲ್ಲಿ ಬಂಡೆ ದೆತ್ತರು ಅಂಚೆ ಪೋಯರ ಹಾಕಂಡೆ ಐಟು ಒಂಜಿ ಕೆರೆ ಉಂಡತ್ತೆ ಮೂಲೆಡು ಯಾನ ನಿಗುಪೋಡ ಕೇಂಡ ಆರು ಇಂಚೆ ಒಂದು ಮೊನೆ ತೀಯರಣ್ಣ ದಯಂದು ಕೇಂಡ ಐಟು ಏಪ ಯಾನು ಇಲ್ಲಿ ಕಟ್ಟಿರ 2000 ಎನ್ಮ ಮಾಡ್ಚಿದ್ದು ಇಲ್ಲಿ ಕೆಸರಗಲ್ಲ ಬಡ್ಡಿ ಏಪ ತುಂಡಲ್ಲ ಐಟು ಭಾರಿ ಸೋಕದ ನಾಗನ ಸಂಚಾರ ಉತ್ತರ ಹೊಡೆದ್ರ ದಕ್ಷಿಣ ಹೊಡೆದ ಬರ್ಪಿನಿ ಪೋಪಿನಿ ಸುತ್ತ ತಿರುಗುನಿ ಏರ್ಲಾಡಿ ಪೋಯಿರ ಬಲ್ಲೆ ನೇಲಿ ಬಲ್ಲೆ ಅದು ಹೇಳ್ತು ಉರ್ಲೆ ಏರ್ಲ ಪೋಂತಿಜೆ ದುವೇ ಕಂಡದ ನೀರು ದೇತದ ಆರು ತುಂಬು ಕಾಂತಾಪುಂಡೇರ್ನ ಕುಟುಂಬ ಇಟ್ಟು ಕೃಷಿ ಮಲ್ತೊಂತೇರು ದುವೇ ಕೆರೆತ ನೀರು ದೇತ ಆತ ನನಗೆ ಏನು ಮರಡು ಕೇಂಡೆ ಇಜ್ಜಿ ಬಂಡೆ ಇತ್ತೆ ನಿಗೆ ಪೆರಜ್ಜಿ ಪಂಡದು ಎಂಡ ರಹಸ್ಯವಾದ ಒಂದು ವಿಷಯ ಬಂದಿರು ಆ ಘಟನೆ ನಡಪುನಾಗ ಎಂಡ ಪನ ಅವು ಯಾನು ಈ ಮಾಧ್ಯಮದ ಎದುರು ಪನ್ಪುಜಿ ಗುರು ಶಿಷ್ಯಾಗ ಒಂಜಿ ಸೀಮಿತವಾದ ಪೋಯ್ ಆರು ಪಂಡಿರು ಪೋಯಿರು ನಿತ್ಯಾನಂದರ ಗೊತ್ತುನಾರು ಹೆಚ್ಚಪತ್ತು ಪಾತಿರು ಜೇರು ಗುರುಕುಲು ಪೋಯಿರು ಪೋದು ಕಾಲ ಪಣಿಗೆ ಮದತ್ತು ಕೊಂಡು 2018 ಆಯ್ನ 16ನೇ ಸೇವೆ ಮಾರ್ಚ್ 16 ತಾರೀಕು ತಾನೆ ಯಾನು ಸುಧೆ ಬರಿಟ್ಟು ಉಂತೊಂದೆ ಯಾಂದ ಅದಕ್ಕೆ ಆ ಪೊರ್ತಕ್ಕೆ ಬೋಪುಜಿ ಆ ಘಟನೆ ನಡತ್ಕೊಂಡತ್ತೆ 6 ಇಂಚಿನ ಪಂತೆರ ಅಂಚೆನ ನಡತ್ಕೊಂಡು ಶುರು ಗೊತ್ತಾಯ್ಜಿ 10 ನಿಮಿಷ ಪೋನ ಗುರುಕುಲ ನೆನಪಾಂಡು ನೆತ್ತ ನಡುದಾದ ಆತನ ಕೇಂಡ 14-15ನೇ ಸೆವಿಡಿ ಅನಿ ರಾತ್ರಿ ಚಾವಟ್ಟು ಜಿಪ್ಪು ಜೆತ್ತದು ಪುನಗ ಎಂಕ ಆಂಜನೇಯ ಬತ್ತದ ಪನ್ಪಿನ ಒಂಜಿ ಮಲ್ಲ ಮೂರ್ತಿ ಅಂತ ಅವಡಿ ಮುಲು ಒಂಜಿ 4 ಸರ್ತಿ ಬತ್ತು ಪನ್ಲೆ ಕಾಂಡೆ ಆಂಜನೇಯ ಸ್ವಾಮಿ ಬತ್ತದ ಎಂಕ್ ಮೂರ್ತಿ ಅಂತ ಅವಡು ಯಾನೇನು ಧರ್ಮಪತ್ನಿನ ಪಂಡೆ ದಾದನ ಒಂಜಿ ಆಂಜನೇಯನ ಪ್ರೇರಣೆ ಉಂಡು ಒಂಜಿ ಮೂರ್ತಿ ಉಂತಾವಡು ಬಂಡದು ಆ ಟೈಮ್ ಸಮಯ ದಾದಾಣಿಕೆ ಎನ್ನ ಮೂಲ ಎಂಕಲ ಪಪ್ಪನ ಇಲ್ಲಲ್ಲ ಅಗ್ನಿದುರ್ಗೆ ದೇವಸ್ಥಾನ ಅನ್ನುಂಟು ಬಹಳ ತುಂಬುದ ಬಹಳ ಗ್ರಾಮ ದೇವಿಯು ಗ್ರಾಮದ ಆರಾಧನಾ ಜಾಗ ಅವು ಒಂದು ಕಂಪ್ಲೀಟ್ ಜೀರ್ಣಾವಸ್ಥೆ ಬತ್ತಿನ ಕಾಲುಡು ಗುರು ನಿತ್ಯಾನಂದರು ಬತ್ತದು ಪಪ್ಪನ ಮೆಗ್ದಿನ ಕ್ಲಿಕ ಆ ಜಾಗ ಬುಡ್ದು ಇಲ್ಲೇ ಮೆಗ್ದಾರೆ ಸುರತ್ ಕಳ್ಳುತ್ತೀರಿ ಅರೆ ತೆಜ್ಜಿರಿ ಸ್ವರ್ಗಸ್ಥರಾತೀರಿ ಅರ್ರ ಮಗಿ ರವಿರಾಜ್ ಶೆಟ್ಟಿನಾರ MIT ಪ್ರೊಫೆಸರ್ ಆ ಕಾಲೋಡು ಬತ್ತು ಗುರುಕುಲಡೆ ಪೋದು ಗುರುಕುಲಕ್ಕೆ ಪ್ರಶ್ನೆ ದೀದು ಆ ದೇವಸ್ಥಾನ ಮಲ್ಪೊಂಡು ಪಂದು ಬೈದಿನ ಸಮಯ ಆ ದೇವಸ್ಥಾನಲ ಆವುಡು ಪಂಡದ ಈಗ ಮಾತು ಸಾಧಿತೋ ಜಾತಿ ಪ್ರಶ್ನೆ ದೀದಿ ಇಂಚೆಂಚ ಮಲ್ಪೊಡು ಪಂಡದು ಐತ ಒಂಜಂಶದ ಬೀಜನು ಕೊಂದತ್ತದು ಇಲ್ಲಲ್ಲಿ ದೀಯರು ಏನು ಮೂಜಿ ಭಾಗ ಮಲ್ತದು ಮಣ್ಣಿಡ್ತೀನಿ 2 ಅಂಶ ಅವ್ರು ಕೊರಿಯರು ಮೂಲ ಆರಾಧನೆ ಅವಂತು ನೀ ಅಗ್ನಿದುರ್ಗಿ ನಾನು ಪೋಯೆ ಗುರುಕುಲಡೆ ಹೆಂಗೆ ಇಂಚೆಂಚ ಒಂದುಂಡು ದಾದ ಅವು ಹನುಮ ಜಯಂತಿ 10 ದಿನ ಉಂಡು ಜೋರು ತೆಲ್ತು ಬಂಡೇರು ಇತ್ತೆ ಪೋಲ ನಿಕ್ ಪನ್ಪೆ ಬಂಡೇರು ಎಂಕ್ ನಿಕ್ ನಿನ್ನ ಅಭಿಪ್ರಾಯ ದಾದ ಕೆಂಡರು ಈರು ಪಣ್ಣನೇ ನನ್ನ ಅಭಿಪ್ರಾಯ ಬಂಡೆ ಹನುಮ ಜಯಂತಿದ ಅನಿಬಲ ಬಂಡೆ ಹನುಮ ಜಯಂತಿ ದುಮ್ಮನ ಅನಿಪೋಯ ಇಜ್ಜಿ ಬಂಡೆ ಮಲ್ಪೆರಜ್ಜಿ ಪನ್ಪೆ ನಿಕ್ ಕಾಲ ಬರ್ಕೊಂಡು ಬಂತೆ 2015ನೇ ಇಸವಿ ಈ 16ನೇ ಇಸವಿಗೆ ಈ ಘಟನೆ ನಡತ್ತದೆ ಕುಡಪೋಯ ಇಂಚೆ ಆಂಡವನು ಅಂದ ಸರಿ ಎಲ್ಲ ಕಾಂಡ 5 ಗಂಟೆ ನಿನ್ನ ಆಯ್ತು ಬರ್ಪೆ ಅಲ್ಲ ದಾದ ಹಾಕಂಡು ಎಲ್ಲ ಬರ್ಪೆತ್ತ ವೆಂಡು ಬತ್ತೇರು ಈ ಕೆರೆನು ತೂದು ಎಂಕ್ ಬಯ್ಯಾನಗಾಪಿ ನೆನ್ನೊಂಜಿ ಪಿರ ಮಲ್ಪ ಐನ್ ಕುರುಕುಳ್ಳ ಪಂಡೆ ಈ ಕೆರೆನೊಂಜಿ ಪೊರ್ಲು ಮಲ್ಪ ಒಯ್ಕಲನಿಕ್ಕೆಲ್ಲ ಬರ್ಪೆಂಡು ಅಂಚೆ ಬತ್ತೇರು ಸೀದಾ ವೈದ್ಯನಾಥನ ಉಲಾಯಿ ಪೋಯರು ತೀರ್ಥಪತನ ಮಂಡೇರು ಅಡೆ ಪೋಯರು ಆಯ್ಕೆ ತೀರ್ಥ ಪಾಡ್ಯರು ಈ ಕೆರೆನ ಕಟ್ಲ ಉಂಡು ಈ ಕೆರೆನೇ ಕಟ್ಟು ಯಾನು ಬಾರಿ ದೂರ ಎನ್ನ ಬಡಿಜೋಗುಲ ಪಿದರ್ದಿನ ಸಮಯ ಉತ್ತರ ಭಾರತವು ಅವು ತಿಂಗಳು ಏಪ ಆತನ ಕೇಂದ್ರ ಸಾಧಾರಣ ಏಪ್ರಿಲ್ ಲಾಸ್ಟಿಗೆ ಈ ಮೋಹನ್ ದಾಸ್ ಶೆಟ್ಟರ್ ಆತ್ಮೀಯ ಕಾಂಟ್ರಾಕ್ಟರ್ ಇರ್ತಾರೆ ಅರೆ ಆಡಿದಾರೆ ನೀ ಮುಗಿಯರು ಬಾರಿಕೆ ಅಣ್ಣ ಇಲ್ಲದಾರು ಬಾರ ಯೋಗ್ಯ ಇಲ್ಲ ಮಲ್ಲ ಕಾಂಟ್ರಾಕ್ಟರ್ ಯಾನ್ ಮಲ್ಪಣ್ಣ ನೀರು ಪೋಲಿ ಹಂಡಿ 6 ಒಂಜರ ತಿಂಗಳದೊಳಗೆ ಕೆರೆನ ಮಲ್ತೀರಿ ಎಂಚೆ ಕೆರೆ ಕೆಂಡ ಈ ಕೆರೆತ ನೀರಾಜನ ಅರಿಟ್ಟು ಭಾರಿ ಸೋಕುದ ಕಲ್ಲದ ಕಟ್ಟ ಗೊತ್ತಿಜ್ಜೇರಿಗಿಲ್ಲ
ದುಂಬೆ ಇತ್ತೇನೆ ದುಂಬಿ ಭಾರಿ ಶೋಕದ ಕಲ್ಲದ ಕಟ್ಟ ಚೌಕವಾಯಿನ ಕಟ್ಟ ಆ ಒಂದು ಇನ್ನು ಮಾತದೆತ್ತನು ಒಯ್ಮೇಟ್ ಜರಿ ಅಂತನು ಭಾಳ ಖರ್ಚು ಮಲ್ತದಲ್ಲ ಅಡಿಡ್ತು ಮೋಹನ್ದಾಸ್ ಶೆಟ್ಟನ ಸಮಟ ಆತನ ತಂದೆ ಸುಧಬರಿಟ್ಟು ಈ ಕೆರೆಗೆ ತಾಗದ ಆಮೇಟ್ ಉತ್ತರ ಉದ್ದೋಗುದ್ದ ಈ ನೆಕ್ ಸುಧಕ್ಕೆ ಸಂಬಂಧಪಟ್ಟ ನೆಕ್ ಈ ಭೂಮಿಗೆ ಸಂಬಂಧಪಟ್ಟ ನೆತ್ತ ಅಕ್ಕಲ್ ಬೇರೆ ಇದ್ದ ಜಾಗಿತ್ತು ಅವು 18 ಫೀಟ್ ಗುರಿ ಇತ್ತನು ಏರಿ ಇಟ್ಟಿಗೆ ದೆತ್ತದು ಮಣ್ಣು ದೆತ್ತದು ಈ ಕೆರೆದು ಗುರಿ ಈ ಮಣ್ಣು ಜಾರಂತನು ಆಂಡಲ ಮೇಲೆ ರಾತ್ರಿ ಬಗಲು ಉಂಟದು ಯಾನು ಪೋದು ಬಂದಾಗ ಕೆರೆ ತಯಾರು ಮಲ್ತೇರು ಯಾನು ಮೇ ತಿಂಗಳು 20 ತಾರೀಕು ಗುರುಕುಲ ನಡಿಪೋಯ ಕೆರೆ ಹಣ್ಣು ಅಣ್ಣ ಜೂನ್ 1ಕ್ಕೆ ಓಪನ್ ಬಂಡು ಯಾನ್ ಬತ್ತದು ಆ ಕೆರೆನ ಸಮರ್ಪಣೆ ಮಲ್ಪ ಬಂಡದು ಬಂಡೇರಿ ಮಾತ ಬೋಧಾಯನಕ್ಲೆಲ್ಲಿ ಪುಳ ಬಂಡು ಮಾತಲೆತ್ತಲಿ ಯಾನ್ ಮೂಲು ವೈದ್ಯನಾಥಗೆ ಪೂಜೆ ಮಲ್ತದ್ದು ಕುಲ್ನಾಗ ಮೇರು ಬತ್ತದು 4 ಗಂಟೆ ಕೆರೆಟು ಕುಲ್ದಾತನು ಮುಲ್ ಪೂಜೆ ಒಂದುಂಡು ಏರವರಿ ಬತ್ತು ಕುಲ್ದೇರಿ ಕಾವಿ ಮುಂಡಾಸ್ ಮಾತ ಉಂಡು ಬತ್ತು ಕೆರೆಟು ಕುಲ್ದೇರಿ ಪೊತ್ತುನ ಮೇರು ಬೇಗನೆ ಬೈದೇರಿ ಅದು ಪೂಜೆ ಮಾತ ಅದು ಬರ್ರವನರೆ ಮಂಡಿ ಮೇರ ಆತನಗ ಪ್ರತಿಷ್ಠೆ ಆದಾತನ ಆರ್ನ ಓಲ ಮಹಾ ಕೆಲಸಲ ರಹಸ್ಯ ಆರು ಅಡಿಮೇಲ್ ಮಲ್ಪುಜರು ತೆರಿಪೌಜರು ಆರು ಬಾರಿ ತಾಂತ್ರಿಕ ಇಲ್ಲ ಮಲ್ತದ್ಲ ಆತನ ಕೆಲಸ ಮಲ್ತದು ಮಾತ ಲೆಪ್ಪು ಮಾತಿರಲ್ಲ ಬಂಡಿ ಈತನ 7 ಗಂಟೆ ಪೂರ ಜನ ಸೇರಿದ 100-200 ಜನ ಇತ್ತು ದುಮ್ನಾನಿ ಭಾರಿ ಬರ್ಸ ಬಾರಿ ಬತ್ತು ನೋಡು ಬಂಡೇರು ಅಂದು ಬಂಡೆ ಯಾರು ಇಂಚೆ ಕುಲ್ದು ಮಾತಾಡತ್ತೆ ನಿನ್ನ ಯಜಮಾನಿಲ್ ನೆಪ್ಪು ಜೋಗ್ಲಿನ ನೆಪ್ಪು ಗುತ್ತದಕ್ಲಿನ ನೆಪ್ಪು ಅಂಡೆ ಲೆತ್ತದು ಈ ಬೂಕುನು ಬಿಡ್ಪೋಯ್ರು ಒಂಜಿ 10 ಪೇಜ್ ಬ್ರಾಹ್ಮಿಡೆ ಬರೀ ಒಂದು ಬೈದೇರು ನಿಕ್ಕ ಬಾರಿ ಮಲ್ಲ ಜವಾಬ್ದಾರಿ ಒಂಜಿ ಉಂಟು ಬಂಡೆ ದಾದ ಕೆಂಡ ಅಪ್ಪಾಗ ಬಂಡೇರು ಈ ಏನಡ ಗಡಿ ಗಡಿ ಈರೆಂಡ ಕೇಂದರ್ ಹಿಂಗೆ ಪನಿಯರ ಅನುಮತಿ ಇತ್ತುಜಿ ಒಂದು ಗುರುಪುರ ಬಂಡ ಚಿಲ್ಲರದ ಜಾಗತ್ತು ಸಾಧಾರಣ 80 ಶತಮಾನಗು ದುಂಬು ಉತ್ತರದ್ದು ಬತ್ತಿನ ಮಹಾಕಾಲ ಸನ್ಯಾಸಿ ಪನ್ಪಿನ ಉಜ್ಜಯಿನಿ ಬತ್ತಿನ ಸಾಧಕ್ಕೆ ಈ ಭಾಗಕ್ಕೆ ಬತ್ತದು ಈ ಜಾಗಡ್ ಕುಲ್ದು ಈ ಕೆರೆನ್ ತೋಡ್ದು ಉಪ್ಪಿ ನೀರುತ್ತಾನೆ ನಿನ್ನ ತನ್ನ ತಾಂತ್ರಿಕ ವ್ಯವಸ್ಥೆ ಚಪ್ಪೆ ಮಲ್ತದೆ ನೆಟ್ಟು ಮಸ್ತ್ ಜನಕ್ಕೆ ಔಷಧಿ ಗುಣತ ಮರ್ದು ಕೊಡ್ದು ಉಸಾರ ಮಲ್ತಂತೇರು ನೆತ್ತಂದ ಈ ಭಾಗೋಡು ಬಂದು ದಕ್ಷಿಣ ತೋಜೆ 35 ಫೀಟ್ ಎತ್ತರದ ನೊಂಜಿ ದೀಪ ಆ ಮೇಟ್ಲ ಸುದೆಗೆ ಈ ಮೇಟ್ಲ ಸುದೆ ಆ ಮೃಣ್ಮಯ ಲಿಂಗ ಮಲ್ತದೆ ಜ್ಯೋತಿರ್ಲಿಂಗ ಸಾಧನೆ ಮಲ್ತದೆ 55 ವರ್ಷ ಎತ್ತೇರಿ ಬೊಕ್ಕ ಅಂಚಿನ ಸಾಧಕರು ಮತ್ತು ಓಲ್ಲ ಕಾಯ ಮುಂತುಜಿರ ಅದನ್ನ ಕೆಲಸ ಆಯ್ನೆ ಈ ಸಾನ್ನಿಧ್ಯನು ಮುಲ್ತ ಗುತ್ತುಲೆಗಲ ಮೂಲಂಜಿ ಮಠಕ್ಕುಲ ಬುಡ್ದು ಆ ಮಠಕ್ಕೂ ನಡಪಾಯರ ಕೊಡ್ದು ಆರು ಮುಲ್ತ ಪೋಯರು ಪೋಯಿ ಬೊಕ್ಕ ಒಂದು ಆತ ಕಾಲ ನಡತದೆ ಮುಲ್ತ ಮುಳುತ್ತಿನ ಗುತ್ತುಲೆಗೆ ಮಾತು ವೈರುಧ್ಯ ಬರ್ತದೆ ಅವು ಕಾಲೋಡು ಲೀನಾದ ಪೋಂಡು ಲೀನ ಓಡೆ ಮುಟ್ಟಕ್ಕೆ ನೆತ್ತ ಕೆಲವರಿಗೆ ಕಲ್ಲನ್ನು ಕೊನ್ನೋದು ಅಕ್ಕಲ ಗುಯಿಲಗೆಲ್ಲ ಕಟ್ಟಿದೇರು ಪಂಡಿತು ಈ ವ್ಯಕ್ತಿನ ಈ ಜಾಗಿ ಏರಡೆ ಇತ್ತಿನ ಡಿಕ್ಲರೇಷನ್ ಆರ್ನ ಪುದರ್ ಬಂಡೇರು ಅಂತಪ್ಪ ಪುಂಡೆವನ್ ವ್ಯಕ್ತಿ ಲಾಸ್ಟ್ ನೆಟ್ಟು ಕೃಷಿ ಮಲ್ತು ಅಂತೀರಿ ಪಂಡೇರು ಪುದರ್ ಮಾತ ಬಂಡೇರು ಅದನ ಕಾರಣ ಪುಲ್ಲಿ ಅವಳು ಕೈತಲ್ಲಿತ್ತೇನೆ ಡ್ರೈವರ್ ಐತೆ ಅಡಿಗೆ ಮನುತಿಯೇ ಮನಿಪಜ್ಜು ಬಂಡೆ ಅದಕ್ಕೆಲ್ಲ ಬತ್ತಿಜಿ ಪುದರ್ ಕೂಡ ಬಂಡೇರು ಆತ ಅನಗ ಮೂಲ ಮಹಾಮಲ್ಲ ಚೈತನ್ಯ ಎಲ್ಲೇ ಚೈತನ್ಯ ಎತ್ತು ಮೂಲಪೂನು ಬೊಕ್ಕ ನಿಕ್ಕು ನೆಟಿ ಅನುಭವ ಅದು ನಿನ್ನ ಪಪ್ಪಗಲ ಗೊತ್ತಿತ್ತು ಇಡೊಂಜಿ ವ್ಯಕ್ತಿ ರಾತ್ರಿ ಮಲ್ಲ ಜೀವತ ಒಂಜಿ ಸಂಚಾರ ಉಂಡು ಆರೆ ಅವು ಮೂರ್ತರೂಪ ಬರ್ಪಿನ ಕಾಲ ಬತ್ತಂಡೆ ನಿಕ್ಕು ಗಡಿಯಾನಗನೆ ಆರು ಬತ್ತು ಪಂತೇರು ಕಾಲ ಬನ್ನಗ ತೆರಿಪ ಬಂಡದ ಆ ಚಾವಡ್ಡಿ ಇಂಕ ಪ್ರೇರಣೆ ಕೊಡ್ತೇರು ಮಹಾ ಸಾಧಕ್ಕೆ ಆರು ಬತ್ತದು ಯಾನ್ ಸಮಯ ಬನ್ನಗ ತೆರಿಪಾಯ ಬಂತೇರು ಮೂಲ ದಾದ ಕೆಂಡ ಅಲ್ತು ಲೋಕಜ್ಜೆಂಗ್ ಇರುವ ಪೀಠ ಎತ್ತರದ ಐನ ಅಂತರದ ಶಿಲಾದೀಪ್ ದುವಾವುಡು ಪೀಠ ಐತ ಮಿತ್ತು 22 ಫೀಟ್ 13 ದಿನ ಮಹಾಕಾಲನು ಏಕಶಿಲಾ ಮಹಾಕಾಲ ಮೂರ್ತಿ ಉಂಟ ಪ್ರತಿಷ್ಠಾಪನೆ ಮಲ್ಪೋಡು ನಿಕ್ಕು ಮಲ್ಲ ಜವಾಬ್ದಾರಿ ಉಂಡು ಬಂಡಿರಿ ಇಂಕುತ್ತು ಆಕಾಶನೇ ಬುರ್ಲೆ ಕಾಣ್ ಈ 14 ಫೀಟ್ ಗುರಿ ಇತ್ತಿನ ಈ 1 ಎಕರೆ ಚಿಲ್ಲರೆ ಜಾಗನು ನಿಗಿತದೆ ನೆಟಿ ಒಂಜಿ ಏಕಶಿಲಾ ನಿನ್ನ ಮಲ್ಪನ ಸಹಜ ಇಲ್ಲೇ ವಿಚಾರನೆ ಯಾನಾಡು ಪ್ರಶ್ನೆ ಕೆಂಡ ಅದು ಲಕ್ಕೀರಾದು ಪಂಡದು ಲಕದುಂತಿಯರು ಅಪ್ಪಗ ಈ ಅಗ್ನಿದುರ್ಗ ದೇವಸ್ಥಾನ ಮಾತ ಪ್ರತಿಷ್ಠೆ ಮಾತ ಆದಾತ ಪ್ರತಿಷ್ಠೆ ಆತನ ಬೇಲೆ ಅವಂತನ ಗೊತ್ತಿದ್ದು ಬೇಲೆ ಅವಂತಂತೂ ಏನಡ್ದು ಸಾಧ್ಯನೇ ಕೆಂಡೆ ನು ಮಾತು ಏನಡ್ದು ಆಪಿನ ಬೇಲೆನೆ